ಹೆಲ್ಪ್ ಹಾಯ್ ಹಲೋ ಎಂಚೆಲ್ಲರು ಪೂರ ಸಂಡೆದ ವ್ಲಾಗ್ ಇಡೆ ಮುಟ್ಟ ತೂತಾರ್ ನಿಕುಲು ನನ ಬೊಕ್ಕದ ವ್ಲಾಗ್ ಕಂಟಿನ್ಯೂ ಆಗೊಂದುಂಡು ಓಲುಂಡು ಕೊಯ್ಲ ಸರಿಯಾ ನಿಕುಲ್ ಬರ್ಪುನಲ್ಲ ಎಂಗುಲ್ ಬರ್ಪುನಲ್ಲ ಕೊರ್ತಿ ತೊಜಂಗ್ ಕೊಯ್ಯಂದು ಅಲ ಮೂಲೆ ನೀನು ನಾಡೊಂದು ತೊಜಂಗ್ ಕೊಯ್ಯ ರೋಡೆ ಗೊತ್ತಲ್ಲ देखिए आओ ಎನ್ನ ಸ್ಪೆಷಲ್ ರೆಸಿಪಿಗೆ ಯಾವ ದಾದ ಪತ್ರೊಡೆಗಾ ಪತ್ರೊಡೆ ಮಲ್ತದೆ ರೋಡಿಲ್ಲಾಡು ಪತ್ರೊಡೆ ಮಾಡಿ ಆನೆ ಮಲ್ದೆ ತಜಂಕುಡೆ ಅವಲ್ತಿ ಕಂದಿನ ಅಲ್ತು ಮಾತ್ರ ಇಟ್ಟು ಕ್ಲೀನ್ ಇಜ್ಜಾಂಡೆ ಗಾಡಿ ಫುಲ್ ಪುರಿ ಮೇರು ಸಾಧಾರಣ ಜಾಗದ ಕೊಯ್ಯರು ಇಜಿನ್ ಈ ತೋರ್ತೆಲ್ಲ ಇಜಿನ್ ಈ ತೋರ್ತು ತೊಜಂಕದ ಎನ್ನ ಕೆಲವು ರೆಸಿಪಿ ಆತು ಏರಡಾಂಡ್ಲ ಕನಪಾವಡ ಅನ್ಪೇರು ಏರಡಲ ಕನಪಾವನ ಒಕ್ಲಾಕ್ ಲೋಲ್ತು ಕನಪೇರನ್ ಮೇರೆ ಗೊತ್ತುಂಡ ಅಂದು ಆನ್ಲೈನ್ ಕ್ಲಾಸ್ ಅಕ್ಕ ಇರೆಗ ಅಕ್ಕ ಆನ್ಲೈನ್ ಡೇ ಕ್ಲಾಸ್ ಅಕ್ಕ ಆನ್ಲೈನ್ ಕ್ಲಾಸೇ ಮೊಕ್ಕಲು ಕುಲು ಅಂತ ಇನ್ನೊಂದುಲ್ಲೇರು ಬಾಲೆ ಕ್ಲಾಸ್ ಅಟೆಂಡ್ ಮಲ್ತೊಂದುಂಡು ಪಾಪ ಕಾಂಡ ಎಡ್ಡೆ ಆದ್ರದ್ದು ಫುಲ್ಲ ಕಾಂಡ ಲಕ್ಕದು ಮೊಬೈಲ್ ದೀದು ಬುಕ್ ದೀದು ಆನ್ಲೈನ್ ಕ್ಲಾಸ್ ಲಕ್ಕ ಬರೆ ಪುನಃ ಪೆಟ್ಟು ಕಿನ್ನಿನ ತೂಡು ಇನಿ ಕಿಚನ್ ಬಾರಿ ಡಲ್ಲುಂಡು ಆಂಡ ಜೋಕಲ್ನ ಗೊಬ್ಬು ಬಾರಿ ಜೋರುಡುಂಡು ಒಂದೇರಿ ಇಜ್ಜಂದೆ ಅಕ್ಲು ಎಂಕುಲು ಬೊಬ್ಬೆನೇ ದಿಯೋಡು ಎಂಕುಲು ಬಂಡಿನ ಚೂರ್ಲಾಗೇನು ಜರಿ ಮೇರೆ ಬೇಗ ಬರ್ಪೆ ಪಂತೆರೆ ಎಂಕ್ಲೆಗೆ ಅಕ್ಲೆ ನಾಲೆರ ತೀರುಜಿ ಪಂದರೆ ಗೊತ್ತೇ ಉಂಡು ಅಂಚಾರೇನು ಕಾತುಂಡು ಆ ಒಂದು ಪಂದು ನಮ್ಮ ಮುಲ ಅಟಿಲ್ ಮನ್ಪೆರೆ ಸುರು ಮಂತ ಇನಿ ಟೈಸನ್ ಕೋರಿ ಕಂದೆರ ಆಲ್ ಪನ್ ಮಂದುಲ್ಲಲ್ ಪೂರ ಮನ್ಪುನ ಬುರ್ಚಿ ಪಂದ್ ಬೊಕ ಇನಿ ನಮ್ಮ ಒಂಜೇ ಬಗೆ ಮಂತೊಂದುಲ್ಲ ಇಜ್ಜಿನ ನಮ್ಮ ಐತರ ಒಂಜೇ ಅಕುಲಿತ್ತೆರಡ ಒಂಜೇ ಬಗೆ ಮನ್ಪುನ್ ಬಾರಿ ಕಮ್ಮಿ ಅಂಚ ಕೋರಿ ಸುಕ್ಕಲ ಪುನರ್ ಪುಳಿ ಹೊಟ್ಟೆದ ಸಾರ್ಲಾವು ಪಂಡಲು ಬೊಕ ಇನ್ನಿತ ಕೋರಿಡೊಂಜಿ ಕತೆ ಉಂಡು ಆಲು ಪೂಂಜೆ ಕೋರಿ ಪಂದೆ ಕೇಂದು ಕಂದಿನಿಗೆ ಪೂಂಜೆ ಕೋರಿಯ ಕೊರ್ಲೆ ಪನ್ನ ಪೂಂಜೆ ಕೋರಿನ ನಾಡೊಡ ಪಂದು ಪಂಡೆರು ಪಂಡಲ್ ಯಾನಪ್ಪ ಪಂಡೆ ಅಂಗಡಿದಕ್ಲು ಅಂಚ ಪಂಡೆರ ಪಂದಾಯ್ ಪಂಡ ಅವು ನಮ್ಮ ಏಪಲ ಹೋಟೆಲ್ ಪುರ ಪಾಡು ನಾನು ನಮ್ಮ ಏಪಲ ಪೋಪುನ ಅಂಗಡಿ ಅಕ್ಕುಲು ಅಂಚ ಪಂಡೆರ ಪಂದು ಕೇಂಡೆ ತೂನಾಗ ಕತೆ ಬೇತೇನೆ ಅಕ್ಕುಲು ಅಂಚ ಪಂಡ ತಿಮ್ಮಲ್ಲ ಕಂಡನಿ ಪನ್ನಿಗೆ ನಿಕ್ಕು ಪೂಂಜೆ ಕೋರಿನೇ ನಾಡೊಂದು ಕುಲ್ಲೋಡ ಅಕ್ಕುಲು ಪಂದು ಆಂಡಲ ಅಕ್ಕುಲು ಅಂಗಡಿದ ಅಕ್ಕುಲು ಪೂಂಜೆ ಕೋರಿನ ನಾರ್ದು ಕೊರಿಯರಿಗೆ ಅಂಚಾಲು ಪೂಂಜೆ ಕೋರಿ ಇಂಚೊಪ್ಪುಂಡು ತುಲ ಅನ್ಪನೊಂದುಲ್ಲ ಐತ ಮಾಸ ಒಂತೆ ಕೆಂಪುಗೆ ಬೊಕೊಂಥರ ಅಟ್ಟಿ ಅಟ್ಟಿ ಮಾಸಗೆ ಎಂಕವು ಮಾತು ಗೊತ್ತುಜ್ಜಿ ಅಂಚಾಲು ಕಿಚಂಡ್ ಪೂಂಜೆ ಕೋರಿದನೇ ಚರ್ಚೆ ಆವೊಂದುಂಡು ಓದೋ ದಿಯ ಪಡಿಕೆ ಎತ್ತಿದೀನಿಯಾ ನೇಮ ದಿಯ ಪಡಿಕೆ ಇದ್ದೀನಿ ದಿಯ ಬರೀಫಿನಿ ಆತಜೆ ಆತಜೆ ತೂಲೆ ಮುಲ ಅವಸ್ಥೆ ತುಲೆ ಪಾತೆರ್ನು ಚೊರೆ ಮಲ್ತನ್ನು ಬೊಕ ಒಪ್ಪ ಅಮ್ಮ ಪಂತುಲ ಐಕೆ ಎಂಬೇರೆತ್ತ ನನ್ನ ಮಾತ ಉಪ್ಪುಜಿ ಕೋರಿವೇ ಅನ್ನೊಂಡು ಅಂಚೆನೆ ಮಿಸ್ಟರ್ ಸಾಲ್ಯಾನ್ ಬೈದೆರು ಮುಲು ಸಾಲ್ಯಾನು ಬತ್ತದು ಮುಲು ಮೈತಿ ದಿನ ಕೈ ತಲ್ಪುಲೋ ಒಂದು ತೊಜಂಕ್ ಸೊಪ್ಪುಗು ಹೆಲ್ಪ್ ಮಾಡ್ತು ಹೆಲ್ಪ್ ದಾಲ ಇಜ್ಜಿ ಪೊಕ್ಕಡೆ ಹೆಲ್ಪ್ ದ ಪೋಸು ಮಾತ್ರ ಹೆಲ್ಪ್ ಅವೇ ಅದೇ ಆ್ಯಪಲ ಇಡಿ ಅಪ್ಪುಲೋಡೋ ಮೆರ್ನ ಇಡಿ ಅಪ್ಪುಲ್ದೆ ಅದೇ ಅಪ್ಪುಲ್ ಹತ್ತು ಇನಿದಾನ ಪಿಕ್ಚರ್ ಮುರ್ಕುದು ಜಿಜಿನದಾಲ ಪಿಕ್ಚರ್
ಅತ್ತದೆ ಏನಿದೆ ಸಿದ್ದಿಕ ಇಂಕುಲು ನನ್ನ ಭಯಂಕರ ರಿಚ್ ಆಪದೆ ನಿನ್ನ ಮಗೆ ಅಲ್ಪ ಅಲ್ಪ ಎಪ್ಪುಲ್ದ ದೈ ನಡ್ತಿ ಇಡೀ ಗಾರ್ಡನ್ ಎಪ್ಪುಲ್ದ ದೈ ಇಡೀ ಊರು ಎಪ್ಪುಲ್ದ ದೈ ನಾನಿತ್ತೆ ಹೊರಾನೆ ಆಂಡ ಅತ್ತೆ ಹೊರಾನಿತ್ತೆ ದಾಸವಾಳ ಬೀಸ್ ರೋಡ್ ಪೂರ ಫ್ರೂಟ್ಸ್ ದಕ್ಕುಲಿಡೆ ಬರೋಷ್ಟ ಕೊನೆಯರೆ ಟೆಂಪವತ್ತೊಂದು ಪಂತರೆ ಪೂರ ಇತ್ತೇನೆ ಬುಕ್ ಮಾಡ್ತಾರತ ಎರಡುದೆ ನಮ್ಮ ಊರ್ದ ನಮ್ಮ ನೀರ್ದದೆ ನಮ್ಮ ಗಾರ್ಡನ್ ಡಾಯಿನ ಬೆಳೆಸಿದವರು ಮಾಸ್ಟರ್ ಆಯುಷ್ ಸಾಲ್ಯಾನ್ ಅವರೀಗ ಬಿತ್ತು ಹಾಕಿದ್ದಾರೆ. ಅಮ್ಮ ಅಕ್ಕ ತಂಗಿನ ಕುಲೆ ಎಲುತ್ತಿನೊಂದುಲ್ಲೇರೆ ಅಂತ ಬಾರಿ ಗಟ್ಟಿ ಉಂಟು ಎಲ್ಲೂ ಎಂಕ್ಲೆಗೆ ಎಲ್ಲಿ ಉಪ್ಪುನಾಗ ಅಜ್ಜಿನಕಲು ಎಲ್ಲುವೇ ಪೆಜ್ಜಿ ಪೆಜ್ಜಿದು ಪಾಡೊಂದಿತ್ತೇರು ಆಣ್ ಜೋಕ್ಲೆ ಮಾಸ ಪಾಡೊಂದಿತ್ತೇರು ಇತ್ತೆ ಎಂಕಲ ಜೋಕ್ಲ ಅಕ್ಲೆಗೆ ಎರ್ಲು ತಿಕ್ಕಿ ಕೂಡ್ಲೆ ಎಂಕಲ ಬಟ್ಟಲ್ಗೆ ಪಾಡ್ದು ಬಿಡ್ಪೇರು ಅಂಚೆ ಎಂಗಲ ರಡ್ಡು ಜಂತ ಬಟ್ಟಲ್ಲ ಎಲುಟು ಫುಲ್ ಆತನ ಅಂಚೆ ಎಂಕುಲು ಅವೇನೆ ಪಾಂಡು ತೆಲ್ತೊಂದುಲ್ಲ ನಿಕುಲೆಂತಾರಂದು ಈತಿ ಎಲ್ಲು ಎಂಕುಲೆ ತಿಂತೀನಿ ಅಂದು ಪೂರ ಎಲು ಎಂಕುಲು ತಿಂತೀನಿ ಅತ್ತು ಪೂರೆರ್ನ ಎಲುಲ ಉಂಡು ಅಜ್ಜಿನ ಎತ್ತೇರು ಮಧ್ಯಾಹ್ನ ಚಿಕ್ಕಂಡು ವನಸ್ ಮಂತದು ಬಯ್ಯ ಮುಟ್ಟ ಬಡವೆ ಜನ ರಾತ್ರಿ ವನಸ್ ಬೊಡ್ಚಿ ಪನೊಂದಿತ್ತೇರು ಅಂಚ ಬೊಕ್ಕ ಕಾಂಡದ ನೀರು ದೋಸೆದ ಬಂದ ಇತ್ತೇರು ಅಂಚ ಬೊಕ್ಕ ದೋಸೆ ಮನ್ಪುಗ ಬಂದು ದೋಸೆ ಮಂತು ನೆಗ್ದಿನಕ್ಲು ಬಯ್ಯ ಕೋಯರು ಮಧ್ಯಾಹ್ನ ಬ್ಲಾಕ್ ಕಂಟಿನ್ಯೂ ಮಂತರ ಆಯ್ಜಿ ಬಯ್ಯದ ನೀರು ದೋಸೆ ಇತ್ತು ರಾತ್ರಿ ವನಸ್ ನೀರು ದೋಸೆ ಎಂಕ್ಲೆಗೆ ನೀರು ದೋಸೆ ಆಯುಷಿಗೆ ನೀರು ದೋಸೆ ಬೊಡ್ಚಿದೆ ಕಾಂಡ ಮಂತ್ ದಿನ ಬಂದ ಇರ್ತದೆ ಆಯುಷ್ ಚಪಾತಿ ಅವೆಲ್ಲ ಚಪಾತಿ ಅಂಟು ಮಾಡ್ಕೊಡಿ ಈ ದೋಸೆ ಮೈಪಾರ ಅಂಟು ಮಾಡ್ಕೊಡಿ ಕೈ ಪಾಡ್ರೆ ಅವ ಡ್ರೆಸ್ ಒಂಜಿ ಮಾಡಿದ್ದಾರೆ ಉಂಟು ಬಾರಿ ಬೋರ್ ಹಾಕೊಂಡು ಬಗದಾದ ಪಂಡ ಒಂಜೇ ದಿನ ಇಟ್ಟು ಹೋಯ್ನತ ಮಸ್ತ್ ದಾಲಂದ ಹಾಕುಜಿ ಯಾನೆ ಕಡೆ ಕಾಂಡೆ ಪಂಡದೆ ಗುಡ್ಡೆ ಪೋನಾಗ ದಕ್ಷನ ಅಡಾಪ್ಟ್ ಮನ್ಪಂಡು ಅವೇನು ದಾಯ ಬಂಡಿ ಪಂಡ ದಕ್ಷ ಕುಲ್ಲು ನೂಂದು ಪನೊಂದಿತ್ತಲ್ಲ ಮುರಾಣಿ ಹಿಡ್ದಿಂಚಿ ಹಾಲು ಪನೊಂತಲ್ಲ ದಕ್ಷ ಬತ್ತನಿ ಸಲ ಕುಲ್ಲು ಹಾಲು ಅಂಚೆ ಕಿನ್ನಿಲ ಕುಲ್ಲುಂಡುದು ಪನೊಂದು ನಾಡ ಕಿನ್ನಿದ ಧೈರ್ಯ ಜಾಣ ದಕ್ಷ ಕುಲ್ಲು ಹಾಲು ಧೈರ್ಯ ಇತ್ತು ದಕ್ಷ ಡ್ರೆಸ್ ಪೂರ ಪತ್ತೊಂಬತ್ತಿತ್ತಲ್ಲ ಅವಳ ಒಂಜಿ ಅರ್ಧ ಬ್ಯಾಗ್ ಪತ್ತೊಂಬೈದಲ್ಲ ಹಾಲೆ ಪೂರ ಪ್ಯಾಕ್ ಮಾಡ್ತು ಕಂದಿನಿಗೆ ಕುಲ್ಲು ಹಾಲು ನಿಂತು ಬೊಕ್ಕದಾದನ ಹಾಲು ಮೆಗ್ದಿ ಪನೊಂದೇ ಇತ್ತಲ್ಲ ಹಾಲು ಕುಲ್ಲು ಬಂಡಲ ಕುಲ್ಲಿ ಬೊಕ್ಕತ ಪಂದು ಅಂಚೆ ಬಯ್ಯಾನಾಗ ಪುಂಡು ಪೋಯಿ ಅಲ್ಲ ಬರ್ಪೆ ಒಟ್ಟಿಗೆ ಅಂಚೆ ಪೋಯರು ಬೊಕ್ಕ ಇಂಕೊಂಜಿ ನೆಗ್ದಿ ರಡ್ಡು ಗಿಫ್ಟ್ ಕಂದಲ್ಲ ಗಿಫ್ಟ್ ಹತ್ತು ಹಾಲು ಏಪಲ್ ಅಂಚಿದ ಅದಾನ್ಲ ಪತ್ತೊಂಬತ್ತು ಎಂಕ ಅಂಚ ಇನಿ ರಡ್ಡು ಕಂದಲು ಅಲ್ಲ ಅಂಜಿ ಕೊಡೆ ಇತ್ತು ಕೊಡೆ ಹೂಲುಂಡಿಯೇ ಈರು ಕೊನೆ ಅವಳು ಬೆಡ್ ಇತ್ತು ಕೊಡೆ ಒಂಜಿ ಕೊಡೆ ಕಂದಲು ಹಾಲು ರೆಡ್ ಕೊಡೆಲ್ಲ ಒಂಜಿ ರೆನ್ ಕೋಟ್ಲ ಕನಪದಲ್ಲಿ ಆನ್ಲೈನ್ ಹಿಡ್ದು ಅಂಚ ಒಂಜಿ ಕೊಡೆ ಕಂದಲ್ಲ ಓಲುಂಡಿಯೇ ಬೊಕ್ಕ ಹೊರ ಕನಗೆ ಬೊಕ್ಕ ಕೂಡ ಆನ್ಲೈನ್ ಹಿಡ್ದು ಡ್ರೆಸ್ ಕನಪದಲ್ಲಿಗೆ ಸಲ್ವಾರ್ ಒಂದೊಂಥರ ಬನಿಯನ್ ಟೈಪ್ದ ಸಲ್ವಾರ್ ಆಮೇಲೆ ಫಿಟ್ಟಿಂಗ್ಸ್ ಬಂತಲ್ಲ ಅಂಚೆ ಬನಿಯನ್ ಟೈಪ್ ಸಲ್ವಾರ್ ನಾನು ನೂದು ಸಲ ಪಾರ್ದು ಆಪುನಾದು ಪಾರ್ದು ಪೊಡಿ ಪೊಡಿ ಆಗ್ತದೆ ಕೂಲ್ ಕಲರ್ ಒಂದು ಲೈಟ್ ಕಲರ್ ತುಗೋಡೆ ಪಾಡುನು ಪ್ಯಾಂಟ್ ಶೋಕುಂಡು ಇಂಚ ಕಾರಗಿಂಚ ಡಿಸೈನ್ ಆಗ್ತದೆ ಆಲೇಪನಂಚೆನ ಹಾಲು ಗೊತ್ತಿ ಕನಪು ಕನಗೆ ಎಂಕಲ ಕನಪಲ್ಲ ಯಾನಂಜು ವೀಡಿಯೋಡು ಬಂತೆ ಹಾಲೆನ್ನ ಮೆಗ್ದ್ಯತ್ತು ಹಾಲೆನ್ನ ಅಪ್ಪೆ ಬಂದಿಜಿನಲ್ಲ ಅಂಡ್ ಇಂಚಿನಂಜಿ ಕೊಡೆ ಬುಡ್ಪಾಲೆ ಪ್ರೀತಿದ ಕೊಡೆ ಬುಡ್ಪಾಲೆ
ಅವು ಏಪ ಈ ದುಂಬುದಷ್ಟೇ ಗತ ಪೊಯ್ಸಲ ಅಷ್ಟೇ ದುಂಬುದಷ್ಟೇ ಮುಲ್ಪಂಜಿ ಅಂಚೆನ ಆತನು ಅಪ್ಪಗ ಮುರಣಿದ ಆ ದುಂಬುದೊಂಜಿ ಅಷ್ಟಮಿಗೆ ಮೂಲೊಂಜಿ ಫಂಕ್ಷನ್ ಇತ್ತು ಅಷ್ಟಮಿಗ ಚೌತಿಗ ಚೌತಿಗತೆ ಮಸರೊಡಿಕೆ ಗದ ಅನ್ನ ಪ್ರೀತಿದ ಓಲು ಕೊಡೆ ಬುಡ್ಪಾಲೆ ಬೀಸುರೋಡು ಆತಿನ್ ದೇವದಾಸ್ ಕಾಪಿ ಗಾಡ್ನ ಅತ್ತ ಗಣಪತಿ ಗುಲ್ ಚುನ್ನ ಆ ಕೊಡೆ ಬುಡ್ಪಾಲೆ ಓಲ್ ಆತಿನ್ಯಾ ಬೀಸ್ ರೋಡ್ ಗಣಪತಿ ಗುಲ್ಲ ಯಾನ್ ರೆಕಾರ್ಡ್ ಮಲ್ತಿದ್ದೀನಿ ಸಾಂಗ್ ಪಂಡ ಮೊಬೈಲ್ ಆಡಿಯೋ ಆನ್ ದೀತೀನಿ ಅವು ಇಡೀ ಸಬೇತ ಗಜಿಲ್ ಬಿಜಿಲ್ ಪೂರ ಬೈದನ್ ರೆಕಾರ್ಡ್ ಇಜ್ಜಿ ಸೂಪರ್ ಇತ್ತು ಸಾಂಗ್ ಐಕೊಂಜಿ ಎಡಿಟ್ ಮಲ್ತಿತ್ತೆ ನೆನ್ನೆಲ್ಲ ಜಮಂಡೆಲ್ಲ ಫೋಟೋನ ಹಾರ್ದು ಆಯ್ತು ಇಂಚಿನ ಫಸ್ಟ್ ಇಂಚಿನ ಚಿನ್ನ ಕೊಡೆ ಅತ್ಯ ಫಸ್ಟ್ ದ ಪಲ್ಲವಿ ಇರ್ದಾರಿ ಬೊಕ್ಕ ಒಂಜಿ ಏಲಯೇ ಒಂಜಿ ನೈಟ್ ಪತ್ತೊಂಬ ಇದ್ದಲ್ಲ ಇಂದು ಸ್ಟಿಚ್ ಇಂದು ಪೂರ ಮಮತೆ ಕಂದಲ್ ದಾಯ್ ಯಾನೊಂಜಿ ಮಿಷನ್ ಉಪ್ಪುನಾಗೆ ಆ ಮನ್ಪು ಜನ ಇನ್ನು ಅರು ಹಾಕದೆ ಪೂರ ಕಂದಲ್ ಡಬಲ್ ಸ್ಟಿಚ್ ಉಂಡು ಕಲ್ಲರ್ ಒಂದು ಗೊತ್ತು ಜಡಿ ಮೇಲ್ಡುಂಡವು ಹಾಲು ಚುಕ್ಕಿ ಕೋಡ ತಿಂತುನತ ಪಾಮಂಜಿ ಅವು ಕೋಡದ ವ್ಲಾಗ್ಡ್ ಪೋದಿಪ್ಪು ಈ ಜಿನಿತ ವ್ಲಾಗ್ಡೆ ಬರ್ಪು ನಾನು ಗೊತ್ತುಜಿ ವರ್ಷೋಕುಂಡು ಕಲ್ಲರ್ ತೂಡ ಅಂಡ ಅಷ್ಟಮಿಗೆ ಪಾಡ್ನ ಹಿಡ್ದು ಬುದಾಯ ಪಾಡ್ನು ಈ ಸಲ ಪೋಯ್ಸಲ ಎಂತ ಅಷ್ಟಮಿ ಇಜ್ಜಂಡಿ ಈ ಸಲ ದೇವರ ದಾದ ಅಪ್ಪುಂಡ ಎಂಗುಲ್ ಕರದರ್ಪರ ಪೋಂದ ರಡ್ಡೋಡ್ ಸಾಂಡೆ ಈ ವರ್ಷ ಪೋಯ್ಜನ ರಡ್ಡೋಡ್ ಮುಲ್ಪ ನಮ್ಮ ಕೈತಲ್ಲಿಡ್ಲ ಗೌಜಿಪ್ಪುಂಡು ಬೊಕ ಬೀಸ್ ರೋಡ್ ಕಂಗಗೆ ಬರ್ತು ನಮ್ದು ಉಪ್ಪರ ಹಾಕೊಂಡು ಏನ್ ದಾದ ನೆನಪು ಮಾಡ್ತೀನಿ ಪಂಡ್ರೆ ಪಂಡ ಮೇಯ್ನ್ ಅದು ಮರತ್ತುಂಡು ಮೇರ್ ನಡು ಪಾತಿರ್ದು ಮರತ್ತುಂಡು ಕೊಡೆ ತೋಷ್ಪಾಯತ ಒಂದು ಸಿಂಪಲ್ ಕೊಡೆ ಇಂಕ ವರ್ಷ ಲಂಚನೆ ಕೊಡೆ ಲಾಲೇ ಕೊರ್ಪು ಯಾನು ಕೊಡೆ ದೊತ್ತೊನ್ನೆ ಜಂಚ ಡ್ರೆಸ್ ಲಂಚನೆ ನಾನು ಭಾರಿ ಕಮ್ಮಿ ದೊತ್ತೊಂದು ನಿಖುಲಿಂದ ತೂದಿಪ್ಪರಿ ನಾನು ಈತು ಪರ್ಚೇಸ್ ಕೊಂಡಲ್ಲ ಆಯುಷಗೆ ಕನಪುನ ತಂದು ಎಂಕ್ ಕನಪುನ ಭಾರಿ ಕಮ್ಮಿ ಅಂಚ ಇಂಚಿನೊಂಜಿ ಮೆಗ್ದಿ ಮಾತೆರೆಗ್ಲ ತಿಕ್ಕನ ಅಂಚಿನ ಲಕ್ಕಿತ್ತಿನಕ್ಲೆ ಮಾತ್ರ ತಿಕ್ಕು ಪಂದೆ ಎಂಕ ಆಪುಂಡು ದಾಯಪಂಡ ಮದಿ ಮೈ ಬೊಕ್ಕ ವಾಪೊಣ್ಣುಲ್ಲ ಅಕ್ಕಗಾವಡು ಮೆಗ್ದಿಗಾವಡು ದೊತ್ತೊನ್ನು ಕಮ್ಮಿಂದು ಪ್ರತಿ ಒಂಜಿ ಆಲ್ ದೊತ್ತೊನ್ನಗೆ ಎಂಕು ದೊತ್ತೊನ್ನು ಪಂಡ ಯಾನೊಂಜಿ ಅಂಚಿನೊಂಜಿ ಮೆಗ್ದಿನ ಪಡೆಯರ ಮಸ್ತ್ ಲಕ್ಕಿ ಪಂದೆ ಎಂಕ ಆಪುಂಡು ಮಾತೆರೆಗ್ಲ ತಂಚಿನ ಲಕ್ ಮಂದಿನಕ್ಲೆ ತಿಕ್ಕು ಅಂಚಿನ ಪುಣ್ಯ ಮಂದಿನಕ್ಲೆ ಅಂಚ ಬಂದು ಯಾನ್ ಪುಣ್ಯ ಮಂದ ಬಂದತ್ತು ಆಂಡೆ ಇಂಕ ಅಂಚ ಫೀಲ್ ಹಾಕುಂಡು ಅಂಚಿನೊಂಜಿ ಮೆಗ್ದಿ ತಿಕ್ಕು ನೆನ್ನ ಭಾಗ್ಯ ಬಂದು ಅಂಚಿನೊಂಜಿ ಮೆಗ್ದಿ ಆವಡ ಅಕ್ಕವಡು ಮಾತೆರೆ ತಿಕ್ಕನ್ ಪ್ರತಿ ಒಂಜಿ ವಸ್ತುಕಂತ ಕೊರ್ಪುನ ಅಂಚನೆ ಬೊಕದಾದ ಅಂಚ ಇನಿತ ಈತು ಮೂಜಿ ಪತೊಂಬ ಇದಲ್ಲ ಅಂಚಿನ ಅವಸ್ಥೆ ಓಕೆ ಇನಿತ ಈ ವ್ಲಾಗ್ ಮಸ್ತ್ ಲೆಂತಿ ಆದಿಪ್ಪಿ ನಾನು ಏತು ಪಾಠ ಮಂತ್ ಪಾಡುವೆ ಅಂತ ಗೊತ್ತಿಜ್ಜಿ ಟು ಬಿ ಕಂಟಿನ್ಯೂ ಒಂದು ಎಸಲ ಬರುವುದು ಬಟ್ ಸಂಡೇ ನೈಟ್ ಅಂತೆ ವರಸ್ಪುರ ಆಂಡ್ ಅಡೆಗೆ ಈ ವ್ಲಾಗನ್ನು ಮುಗಿಪುಗ ಪಂದಾಪುಣ ಇಂಕ್ ಓಕೆ ಮುಕುಲ್ದಾದ ಮಲ್ಪಿರು ತೂಕ ಪೊಪ್ಪಲ ಮಗೆಲ್ಲ ಅಟಿಲ್ದಗೊನೆ ಕೊಂಚಿ ಪೋಯಿ ಅಕುಲ್ದಾದ ಮಂತೇರನ್ ತೂಕ ಸರ್ಬತ್ ಉಪ್ಪು ಆಡಲ ಸೋಕ ಗೋರಿ ಲೆಮನ್ ಸರ್ಬತ್ ಎಂಕ್ಲೆಗೆ ಅಭ್ಯಾಸ ಆತನ ಲಾಕ್ಡೌನ್ ನೋಡ್ಬೇಕು ಬಾಜನ ರಾಸಿತ್ತು ನೆನ್ನ ಮೆಗ್ದಿ ಬರ್ತಾ ಇಡ ಅವರ ಫುಲ್ ಸ್ಟ್ಯಾಂಡ್ ಮಾತ್ರ ಫುಲ್ ನಿಜ ನಮ್ಮ ಮುಜೆ ಬಟ್ಟಲು ಮುಜೆ ಲೋಟೆ ಮುಜೆ ದುಪುರ ದೇಪುರತ ಹಾಲು ಬರ್ತು ನಿಡೀ ಹೊಯ್ತು ಕೊಡೋಲ್ಲ ಕಾಂಡೆ ಗೊರ 10 ಗಂಟೆ ಗೊರ ವಯ್ಯ ಗೊರ ಮಧ್ಯ ಗೊರ ಎನ್ನ ಮಗಲ್ನ ಕಲಿ ಇಂದು ಕೋಡದ ವಿಡಿಯೋ ಹೋದು ನಿಂತ ವಿಡಿಯೋ ಆಗ್ತಾನೆ ಗೊತ್ತಿಜ್ಜಿಲ್ಲ ಅದಂದು ಇಲ್ಲ ಯಾರಿಬಾರ್ದು ಇಡ್ಲಿ ಮಂತು ಗಲಿ ಮಾರೆ ನಾನು ಎಲ್ಲೇ ತೊಜಂಗ ಕೊಯ್ದು ಪೋತಾರೆ ಪತ್ರಡ್ಡೆ ಮನ್ಪುಣ್ಯ ನವುಲ್ಲ ಮಂತಿಜಿ ಓಕೆ ಈ ಲೆಮನ್ ಸರ್ಬತ್ ಒಂಜಿ ಪರ್ದು ಯಜಮಾನ್ರ ಒಂಜಿ ಪಿತ್ತು ಜಾರದು ಈ ವ್ಲಾಗ್ ನಿಡೆ ಹೆಣ್ ಮನ್ಪುಗ ತಿಕ್ಕಗ ನಮ್ಮನ ಎಲ್ಲದ ವ್ಲಾಗ್ ಅಟ್ನೇ ಟೇಕ್ ಕೇರ್ ಬಾಯ್.